उन लोगों ने कस्टमर का। हाँ अभी लाल हुआ देख ಕೆಂಪು ಹೋಗಯಾ अभी ಕೆಂಪು आते ने ಇದೇ ಒಂಜಿ ಬೇಜಾರು ಇಜ್ಜಡ ಒಂಚೂರು ಒಂಜಿ ನೀರು ಕೊರ ಪರ ಪಿರದಿತ್ತಿನ ಒಂಜಿ हाँ पानी पियो ये तो 7 रुपया है ಓಕೆ ಥ್ಯಾಂಕ್ ಯು 7 रुपया ಥ್ಯಾಂಕ್ ಯು पान दो कास्ट बढ़ची नेत्तो ಒಂಜಿ कास्ट मर्यादा ಅವು ಒಂಜಿ ನಮ್ಮ ಯಾನ್ ಪಾರ್ಸೆಲ್ ಬಂತಿನ ಒಂಜಿ करता हूँ ना करता हूँ ಇತ್ತೆ ತುಲೆ ಬಿಕುಬಾಯಿ ಇದು ಮಲ್ಲ ಒಂಜಿ ಪ್ರಾಬ್ಲಮ್ ದಾನೆ ಬಂಡ ಈ ಪಾನ್ ಬಿಡದ ಕೇನುಂಡಾ हाँ ಮಲ್ಲ ಈ ಪ್ರಾಬ್ಲಮ್ ದಾನೆ ಬಂಡ ಪಾನ್ ಬಿಡದ ಈ ಪಾನ್ ಬೀಡ ತಿಂದ ಅಲ್ಪನೇ ರೋಡ್ ಉಡು ಅಲ್ಪ ಮುಲ್ಪ ಪರ ಉಬ್ಬಿದು ಬೋಪಿರ್ ಸೊ ಇರೆ ಕೊಂಚದಲ್ಲ ಟೆಕ್ನಾಲಜಿಡ್ ಅವು ಉಬ್ಬ್ಯಂದಿನಲ್ಕ ಸೀದಾ ದಿಂಗುನ ನಿಂಗುನ ಅಂಚದಲ್ಲ ಮಲ್ಪೊಲಿಯ ಸ್ವೀಟ್ ನಿಂಗೋಲಿ ಬೇತೆ ಪಾನ್ ನಿಂಗೆರ ಬಲ್ಲಿ ಓ ನಿಂಗೆರ ದಯ ಪಂಡ ಐಟು ಸುಣ್ಣದ ಅಂಶ ಸುಣ್ಣದ ಅಂಶ ಜಾಸ್ತಿ ತಿನ್ನೆಡ್ದಾದ ದೊಂಡೆ ಪೋರ ಬಲ್ಲಿ ಅವಕ್ಕೆಲ್ಲ ಕರ್ಲಿಗೆ ಎಫೆಕ್ಟ್ ಅಂಚಾದ ಈತ ವರಿ ಅಲ್ಪ ಅಲ್ಪ ಉಬ್ಬಿ ನಾನು ಬೆರಿಯ ಡಬ್ಬಿ ಪತ್ತೊಂದು ಪೋರ ಆಪುಂಡ ಪೆತ್ತ ಅಂಬಿ ಪಾಡ್ನೊಂದು ಆಯ್ತ ಬೆರಿಯ ಬಾಲ್ದಿ ಪತ್ತೊಂದು ಪೋರ ಆಪುಂಡ ಅಂಚನೆ ಅವು ಆಯ ಆಲೋಚನೆ ಮಾಡ್ಬೋದು ದುಂಬು ತುಳೆ ಒಂಜಿ ಜನಕುಲೆ ಯೂರಿನ್ ಬರ್ಪುಂಡು ಪಂಡ ಅವಳು ಒದ್ದ ಅಂತೀರು ಇತ್ತ ಒಳ್ಳ ತೋಜುಂಡ ಇಜ್ಜಿ ಜನಕುಲು ಬದಲಾತೇರು ನನ್ನ ನೆಟ್ಟೆಲ್ಲ ಬದಲಾಪೇರು ದಾಗಿಂದ ಓಳು ತಿನ್ನೋಡು అయిన ಆಲೋಚನೆ ಮಲ್ತದು ಅಲ್ಪ ಮಾತ್ರ ತಿಂದದು ಅವಳೇ ಕ್ಲೀನ್ ಮಲ್ತೊಂದು ಪೋಪೇರು ನೆನಪದಿಲ್ಲ ಈ ಬೀಡದ ಕಳ್ಡ ನಿಕಲ್ಡ ಸ್ಪೆಷಲಿ ಬಯ್ಯನ ಕಳ್ಡ बताओ भाई ಜಾಸ್ತಿ ಪೆದಂ ಪಾತೆರ್ರೆ ಬಲ್ಲಿ ಬಣದ ಬನ್ ಪೇರ್ ಪಿದ ಹಿಡಿದು ಅವಂದ ದಯಗೋ तुमने अच्छा सवाल पूछा है ಈ ರೆಡ್ ಕೇಂಡರ್ ದಾಯ್ ಫಂಡ ಕೆಲವು ಸರಿ ಅಕ್ಕಲು ಪೆದಂ ಪಾತಿರ್ವೇರು ಎಂಕಲೆಗಿಲು ಪೆದಂ ಪಾತಿರ ಬಲ್ಪುಂಡು ಎಂಕಲ ಭಾಷೆಡ್ ನೇರ್ನ ಆಗ ಎಂಚಿನಂದ ಅರ್ಥ చెప్పి ಎಂಕಲು ಮುಲ್ಪ ಬತ್ತದ ನಿಕಲ್ನ ಭಾಷೆಡ್ ಎಂಕಲು ಕಲ್ತದಂಡು ಎಂಕಲೇ ಗೊತ್ತಾಪುಂಡು ಅಂಡ ಎಂಕಲು ಪನ್ ಮೇರೆ ಪೋಪುಜಿ ದಾಯಕಂದಿಗೆಂಡ ಎಂಕಲೈಕ ಪಾಂಡೆ ಉತ್ತರ ಕೊರ್ಪ ಎಂಕಲು ಪಾನ್ ಕಟ್ಟದು ಕೊರ್ಪುನಿ ಬೊಕ್ಕತ್ತ ಆಗ ಎಂಚಿನ ಒಂಜಿ ಐಟಮ್ ಜಾಸ್ತಿ ಪಾಡ್ನ ಆಯ ಅವಲೇ చెప్పు ಓ ಅಂಚ ಐಕ್ ಪಾಂದಾಡ ಬಾತೇರ ಜಾಗ್ರತೆ ಮಲ್ತ ಬಾತೇರಡು ಐಕ್ ಪಾನ್ ಬನಾರಸ್ ವಾಲ್ಲ ಇದು ಪದ್ಯಲ ಮಣ್ ಪರ ಎಡ್ಡೆ ವಾರ ವಾರ ಪಣೊಂತ ನಿತ್ಯ ಸ್ವರ ಇಜ್ಜಿ ಕುಳ್ಳುದು ಮಾತ ಓ ಅಂದೆ ಪ್ರಾಯಣತೆ ಸ್ವರ ರಡ್ಡು ತಿಕ್ಕು ಪೋಪುಂಡತೆ ಬಿಕ್ಕು ಬಾಯ್ ಇದೊಂದು ಯಾನ್ ಎಡ್ಡೆ ಐಡಿಯಾ ಉಂಟೆ ಕ್ಯಾ ಬೋಲ್ನಾ ತುಲೆ ಇತ್ತೆ ಕಾಲ್ ಈ ಪೇಪರ್ ಮಾರ್ದು ಜರ್ದ ಮಾರ್ದು ಈ ಪಾನು ಬೀಡ ಮಾರು ನೀರು ಮಾರು ನೆಡ್ದು ಬದಲಕ್ಕೆ ಐತ ಒಟ್ಟುಗೆ ಐತ ಜೊತೆಕ್ ಬದಿಟ್ಟು ಒಂಜಿ ಆಮ್ಲೆಟ್ ಅಂಗಡಿ ಇಂಚಿಡ್ದು ಒಂಜಿ ಬೊಂಡದ ಅಂಗಡಿ ಒಂದೇನು ಪೂರ ಮಾಲ್ತು ಇಂಚ ಪೂರ ಇರ್ನ ವಿಸ್ತರಣೆ ಮಲ್ಪೊಲೈತೆ ಬಿಸ್ನೆಸ್ ಅಡ್ಡೆ ಆಪಜೇರೇಕ್ ಎಂಚ ಐಡಿಯಾ ಇರ್ನ ಐಡಿಯಾ ಎಡ್ಡೆ ಉಂಡು ಅಂಡ ಇರೇಕೆ ಯಾನೊಂಜಿ ಐಡಿಯಾ ಕೊಪ್ಪೆ ಇರ್ನ ಸ್ಟುಡಿಯೋ ಉಂಡತ್ತ ಆಯ್ತ ಬಾರಿಟಿ ಏತಲ ಜಾಗ ಉಂಡತ್ತ ಅವಳೊಂದು ಜೀನ್ಸ್ ಅಂಗಡಿ ಬೊಕ್ಕೊಂಜಿ ಸೆಲೂನು ಇಬ್ಬರ ಪಾಡ್ಲಿ ಎಟ್ಟು ಬೇರೆ ಆಪುಂಡತ್ತ ಈತೆಲ್ಲ ಗಾಡಿ ಇದು ಮೂಲೆ ನೂತು ಸರ್ತಿ ಪೊಲೀಸ್ ತಗಲು ಬರ್ಪೇರು ಕೆಲವು ಸಾರಿ ಪಾನ್ ಎಂಕಲ್ ಧರ್ಮ ಕೊನ್ನ ಕಾಚ್ಕೇನೆ ರೆಜ್ಜಿ ಚೆಕಿಂಗ್ ಬರ್ಪೇರು ಇತೇ ಜಾಗಡು ಏತ ಸರ್ತಿ ನಾನು ಬ್ಯಾಂಗ್ಳೂರು ಬತ್ತದು ಗಾಡಿ ಚೇಂಜ್ ಮಲ್ದೆ ಪಂಪಾಯಿಲ್ ಸರ್ಕಲ್ ತೀತಿತ್ತೆ ಅಲ್ಲಿ ಪಡ್ದೆ ಪಾಯಲ್ ಐಡ್ದು ಬೊಕ್ಕ ಕಂಕನಾಡಿ ಜಂಕ್ಷನ್ ಪೋಯ್ ಅವಳ್ದೆ ಪಾಯಲ್ ಐಡ್ದು ಬೊಕ್ಕ ಜ್ಯೋತಿ ದಲ್ಪ ಪಾಡೆ ಅವಳಿಚ್ ಬೊಕ್ಕ ಲಾಸ್ಟ್ಗೆ ಸ್ಟೇಟ್ ಬ್ಯಾಂಕ್ ದಲ್ಪ ತೀರ್ತು ಪೋಯ್ ಏರ್ಲ ತೂಪು ಜೇರಂತ ಅವಳ ಬತ್ತೀನಿ ಲಾಸ್ಟ್ಗಿನ್ನೇ ಮೂಲ ಬತ್ತುಕೊಳ್ಳುದೆ ಈರು ಈತ್ನೆಟ್ಟ ಬೈದಿನೆಟ್ಟು ಬಜಿ ಅರ್ಗಂಟು ಬಂಡ ಏರು ಅರ್ಗಂಟು ನಿನ್ನಲ ಕನ್ನ ದೆತ್ತಿ ಬಾಡ್ನೆ ಈತಿನೆಟ್ಟ ಡಿವೈಚ್ ಸತ್ಯ ಬಂದು ಐನು ಮತ್ತೆ ಕೇಂದ್ರ ಬಲ್ಲಿ ಅವು ಪಬ್ಲಿಕ್ ಗೊತ್ತಾಪುಣತ್ತ ನಿಗಲ್ ಚಾನಲ್ ಲೀಕ್ ಮಲ್ಪುಜಾರ ಅವೇನು ಪುದರ್ ಕೇಂದ್ರ ಯುವ ಟೈಪ್ ದವಣ್ಯ ಟೈಪ ಯಪ್ಪ ಕೆಲವು ಟೈಟ್ ಆದ ಬತ್ತದ ಮೂಲೆ ಬೂರ್ದು ಪೋಪುಣ ಉಂಡು ಯಾನರ ಅಂಗಡಿ ಬಂದ್ ಮಲ್ಪನಾಗ ಬಾಕ್ಸ್ ಜಿಂಜಾನಾಗ ಗಲಿಗಲಿಗೆ ಕೇಣಿವೆ ಅವು ಕೊರು ಒಂದು ಕೊರು ಬಂದಾಯಿ ಬೊಕ್ಕ ಕೇಣೆ ಅಂಚಿನಾಕ್ಲು ಉಳ್ಳೇರು ಕೆಲವರು ನಂಗ ಪಂಡ ಗೊತ್ತು ನಂಗ ಪಂಡ ಅಂತ ನೆಕೆಡು ನೆಕೆಟ್ ಫ್ರೈ ಒಂದು ಡ್ರೆಸ್ ಇಜ್ಜಿ ಡ್ರೆಸ್ ಪಾಡಂದಿನ ಡ್ರೆಸ್ ದೆಪ್ತು ಪಾಡ್ನಿ ತಿರ್ತು ಪಾಡ್ನಿ ಖಾಲಿ ಆತ ಕೆಲವು ಸರ್ತಿ ಈರು ಇಲ್ಲಾಂಡ್ ಜೆತದು ಪುನಗ ಲಕ್ಕದಿರಕ್ಕೆ ಬೀಡ ಮಲ್ಪ ಹೋಗ್ಯಾರ ಮೂಲ ಬತ್ತದು ಫೋನ್ ಮಲ್ಪೋರತ್ತ ಈ ಕೆಲವರು ಫೋನ್ ನಂಬರ್ ಇಂದ ತೂಪೇರು ಎತ್ತದ ಅಂಕಲ್ ಎಡ್ಡೆ ಗಂದು ಕೊರ್ಪುಣಿ ಓಕೆ ಆಗಲಿ ಫೋನ್ ಮಲ್ಪ ರಾತ್ರಿ 12 ಗಂಟೆ ಯಾನ್ ಜೆತ್ತು ಪುನಃ 420 बनाओ कैसा लोग है भाई ಅವಳು ಆ ಬುಡಿದಿಗೆ ಏತು ಜೋಕುಲು ಇರಕ್ಕೆ ಫೋನ್ ಆಡಿತ್ತಿನ ಅಲ್ಪ ಮೂಜಿ ಇತ್ತೆ ಒಂಜಿ ಬರೋಂದುಂಡು ಮುಲ್ಪ ಇರು ಸಾಸ್ ಎಲ್ಲ ಮಾರುವಾರ ಓ ಸಾಸ್ ಹತ್ತವು ಅವು ಇತ್ತದ ಒಂಜಿ ಲಿಕ್ವಿಡ್ ಐಟಮ್ ಲಿಕ್ವಿಡ್ ರಕೋ ರಕೋ